ಹಾಯ್ ಬೊಕ್ಕ ಮಾತೆರ್ಲ ಎಂಚೊಲ್ಲಾರು ಯಾನ್ ಹುಷಾರುಲ್ಲೆ ಯಾನ್ ಚೂರು ಪಿದಾಯಿ ಪೋರೆತ್ತನೆ ಅಂಚ ಪೋದು ಬನ್ನ ಚೂರು ಲೇಟ್ ಆಂಡ್ ಅಂಚ ಇತ್ತ ವೀಡಿಯೋ ಮಲ್ತೊಂದುಲ್ಲೆ ಇತ್ತೆ ರಾತ್ರಿ ಅಂಚ ಅದು ಒಂತೆ ಕತ್ತಲೆ ಬರು ಬೇಜಾರು ಮಲ್ಪೊಡ್ಚಿ ಬೊಕ್ಕ ಇನಿತ್ತ ವೀಡಿಯೋದಾದ ಬನ್ನಗ ಕೋಡೆ ಯಾನ್ ಬೇಜಾರು ಮಲ್ತಿನ ಆಕ್ಲೆಗ್ ಜೋಕ್ಲೆಗ್ ಮಾತ ಬೇಜಾರಾತುಂಡು ಜೋಕ್ಲೆಗ್ ಪನ್ನ ನಿಕ್ಲೆಗೆ ಪನ್ಪಿನಿ ಯಾನ್ ಮಸ್ತ್ ಜನ ಹಾಯ್ ಆಂಟಿ ಈರ್ ದಾಲ ಬೇಜಾರು ಮಲ್ಪೊಡ್ಚಿಂದ್ ಕಡಪುಡಿದೆರ್ ಒಟ್ಟು 10 ಕಮೆಂಟ್ ಬತ್ತುದುಂಡು ಐಟ್ ಒರ್ತಿ ಪಂತೆರ್ ಏರ್ ದಾದನೆ ಪನಡ್ ಯಾನ್ ಈರ್ನ ವೀಡಿಯೋ ಇಷ್ಟ ಮಲ್ಪ ಎಂಕುಲು ಇಷ್ಟ ಮಲ್ಪ ಬೊಕ್ಕ ಈರ್ ವೀಡಿಯೋ ಮಲ್ಪುಲೆಂದ್ ಪಂತೆರ್ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಕುಡೊರ್ತಿ ಪಂತೆರ್ ಒರಿಯರನ ಬುದ್ಧಿ ಅಂಚನೆ ಪನ್ಪಿನ ರೀತಿಡ್ ಪಂತೆರ್ ಯಾನ್ ಆರ್ ಪಂಡಲ್ಕೆ ಅನ್ ಪನ್ಪುಜಿ ಎಂಕ್ ಅವು ಇಷ್ಟ ಅಜ್ಜಿ ಅಂಚಾದ್ ಆರ್ ಪಂತಿನ ಕರೆಕ್ಟ್ ಆಂಡ ಎಂಕ್ ಯಾನ್ ಅಂಚ ಪೂರ ಅಂಚಿನ ವರ್ಡಲೆನ್ ಪೂರ ಯಾನ್ ಬಳಸುನ ಕಮ್ಮಿ ಬೊಕ್ಕ ದಾಯೆ ಪನ್ನಗ ಯಾಕ್ಲೆಗ್ ಬಾಕಿದಕ್ಲೆ ಬೇಜಾರಾರ ಬಲ್ಲಿಂದ ಐಕ್ಕೋಸ್ಕರ ಮಾತ್ರ ಅಂಚ ಮಲ್ಪುಲೆ ವೀಡಿಯೋ ಯಾಕ್ಲೆ ಇಷ್ಟ ಮಲ್ಪ ಅಂದ್ ಪಂತೆರ್ ದೇವರಡ್ಡ ಮಲ್ಪೆರ್ ಪಂಡೆರ್ ಅವು ಆರ್ನ ಪಾತೆರ 100ಕ್ಕೆ 100 ಕರೆಕ್ಟ್ ದಾಯೆ ಪನ್ನಗ ಆನಿಡ್ದಿನಿ ಮುಟ್ಟಲೆ ನಾನು ದೇವರೇ ಕಾತೊಂದು ಬತ್ತಿದ್ದೀನಿ ಬೊಕ್ಕ ಅಂಚ ಮಸ್ತ್ ಜನ ಮಾತ ಅಪ್ಪೆನಕುಲ್ಲ ಪಂತೆರ್ ಸುಮಾರು 10 ಜನ ಮಲ್ದಿನಕುಲ್ಲ ಪಂತೆರ್ ಅಮ್ಮ ಈರ್ ದಾಲ ಪೋಡಿಡ್ಚಿ ಅಕ್ಕ ಈರ್ ದಾಲ ಪೋಡಿಡ್ಚಿ ಆಂಟಿ ಈರ್ ಬೇಜಾರು ಮಲ್ಪೊಡ್ಚಿ ಮಾತೆರ್ಲ ಪಂತೆರ್ ಐಟ್ ಎಂಕ್ ಪುದರ್ ಮಾತ ಒಂಚೂರು ನೆನಪೊರಿಯೊನ್ಲ ಕಮ್ಮಿ ಬೊಕ್ಕ ಪುದರ್ ಒರಿಯಾಗ ಒರಿಯರಾಗ ಪನ್ನೊಂಡಲ ಆಪುಜತೆ ಐಕೋಸ್ಕರ ಪಂತಜಿ ಅಂಚ ಆರ್ ಏಪಲ ಕಮೆಂಟ್ ಜಾಸ್ತಿ ಮಲ್ಪುವೆರ್ ಆರ್ ಪಂತೆರ್ ಈರ್ ದಾಲ ಬೇಜಾರು ಮಲ್ಪೊಡ್ಚಿ ಅಮ್ಮ ಪಂತೆರ್ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಬೊಕ್ಕ ದಾದ ಕಂಚ್ ಮಲ್ದಾರ್ ನಿಕುಲು ಕಾಂಡೆ ಕಾಂಡೆ ತಿಂಡಿ ದಾದ ಮಲ್ದಾರ್ ಬೊಕ್ಕ ಮಧ್ಯಾಹ್ನ ಕಜಿಪು ದಾದ ಮಲ್ದಾರ್ ಯಾನ್ ಕಾಂಡೆ ಇನಿ ತಿಂಡಿ ಮಲ್ತಿಜಿ ಪಂಡ ಕೋಡದ ರೊಟ್ಟಿ ಇತ್ತುಂಡು ಬೊಕ್ಕ ಅಂಗಡಿದ ರೊಟ್ಟಿಲ ಇತ್ತುಂಡು ಐಕೋಸ್ಕರ ಯಾನ್ ತಿಂಡಿ ಮಲ್ತಿಜಿ ಬೊಕ್ಕ ಕಾಂಡೆ ಕಜಿಪು ಬೀನ್ಸ್ ಮಲ್ತಿತ್ತೆ ಅಂಚನೆ ನುಪ್ಪು ಮಲ್ತದೆ ಇತ್ತೆ ನನ ತೂವೊಡಾತೆ ಗಂಟೆ ಎಡ್ಮಾಂಡ್ ನನ ಉಲಾಯಿ ದಾದ ಉಂಡು ದಾದ ಇಜ್ಜಿಂದು ಪೋದು ತೂವೊಡಾತೆ ಯಾನ್ ಬನ್ನ ಚೂರು ಲೇಟ್ ಆಂಡ್ ಅಂಚ ಬೊಕ್ಕ ನಿಕುಲು ಮಾತ ಸೌಖ್ಯ ಎಲ್ಲರತೆ ಯಾನ್ ಇನ್ನು ಬೇಗ ಮುಗಿಪುನ ಅಂದಾಜಿಡ್ ಉಲ್ಲೆ ಬೊಕ್ಕ ಎಲ್ಲ ತೂಕ ಇಂಚಿನಂದ್ ಎನ್ನ ವೀಡಿಯೋ ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ನಿಕ್ಲೆ ಫ್ರೆಂಡ್ಸ್ಗ್ ರಿಲೇಟಿವ್ ಮಾತ ಶೇರ್ ಮಲ್ಪುಲೆ ಬೊಕ್ಕ ನಮ್ಮ ಮಾತೆರ್ಲ ಖುಷಿ ಖುಷಿಯಾದ್ ಉಪ್ಪುಗ ಮಾತೆರೆಗ್ಲ ದೇವೆರ್ ಎಡ್ಡೆ ಅಲ್ಪಡಂದ್ ಯಾನ್ ಕೇನೊಂದು ಇನಿತ್ತ ವೀಡಿಯೋನು ಮುಗಿಪುವೆ ಎನ್ನ ಕತೆ ನಿಕ್ಲ ಜೊತೆ ಎಲ್ಲ ಬರ್ಪೆ ಎಡ್ಡೆ ವೀಡಿಯೋಡು ಬಾಯ್.